ಅಮ್ಲಮಗರು ಮದಕ ಪಡ್ಡಾಯಿಗುಡ್ಡೆ ತಾದಿನ ಪಿಡಬ್ಲ್ಯೂಡಿ ತಾದಿದ ತೋಡು ದುರಸ್ತಿ ನಿರ್ಮಾಣದ ಪೊರ್ತುಡು ಅವೈಜ್ಞಾನಿಕವಾದ ನಿರ್ಮಿಸಾದಿತ್ತದು ಗ್ರಾಮಸ್ಥರು ಆಕ್ರೋಶ ತೋಜಾದಿರು. ಪಡ್ಡೈಗುಡ್ಡೆ ಪರಿಸರಡು ತಾದಿ ಸಮಸ್ಯೆ ಕಾಲ್ಸಾದಿ ಚರಂಡಿ ತಡೆಗೋಡದಂಚಿನ ದಿಂಜಾ ಸಮಸ್ಯೆಲೈತದು. ಗ್ರಾಮ ಪಂಚಾಯತ್ ಓವೆಕ್ಲ ಗೇನ ಕೊರ್ಪುಜಿ ಅರ್ಜಿ ಕೊರ್ಂಡಲ ಓವೆ ಗೇನ ಕೊರ್ಪುಜೇರ್ ಪನ್ಪಿನವು ಗ್ರಾಮಸ್ಥೇರ್ನ ಆರೋಪ. ಪನ್ಪುನಿ ನನ್ನ ಎಂಕ್ಲೆಗ್ ಏರ್ಲ ನನ್ನ ಏರ್ನೆಲ್ಲ ಮನೆಯವ್ರು ಎಂಕ್ಲೆ ಸಾಧ್ಯ ಇಜ್ಜಿ ಪನ್ಪುನ ಆತ ಎಂಕ್ಲು ಪನ್ಪ ಎಲ್ಲಾರು ಬೈದಾರತ್ತ. ಕಂಪ್ಯೂಟರ್ ನೀರು ಪೋತುಂಡದು ಎಂಕ್ಲೆ ಫಾರ ಬರಾಪುಜಿ ನೆಟ್ ಕಂಪ್ಲೀಟ್ ನಿಕ್ಕುದು ಅಡಮಟ್ಟ ತೋಡಾಡು ತಾಡು ಉದ್ದವು ಇಜ್ಜಿನ ನಂಗೆ ನೀರು ಬರ್ತದೆ ನೆಟ್ ಜಾರ್ ನೆಟ್ ಪಾರ ಜಾರು ಜಾರುನು ಹಾಂ ಕುಲೆ ಈ ಪಂಚಾಯತ್ ಅಗುಲು ಎಂಕುಲು ಬಂಡ ಹೊರ ಬಂಡದ ಬರ್ಪ ಕಾಕಲೆ ನೆನಪು ಪೂಜಿ. ಪన్నೆಂಡು ಮಕ್ಕಳು ಕೇಳಲಿಲ್ಲ. ಇಂಚು ಮುಟ್ಟ ಉಂಡು ಇಂಚು. ಸಾಧಿದ್ದಾನೆ ಸರ್ ಏರೇನು ಜಾಗೆಡ್ ಬತ್ತಿದ ಅಕ್ಕಲು ನೇರ್ಪು ಇದು ಮಲ್ಪುಂಡು ನಿಕ್ಕನ ಸಾಧಿ ಸರಿ ಮಲ್ಪರ ಆಪುಜಾನು ಪನ್ನೆಂಡ ಊರುಂಡು. ఏ సమయం అర్జీ కొడు? ಪಂಚಾಯತ್ ಅರ್ಜಿ ಕೊಡ್ತಾ ఏ సమయం? 4 5 ತಿಂಗಳು ಉಂಟಾಂಡು 5 ತಿಂಗಳು ಹೆಚ್ಚಾಂಡು. ಒಂಜಿ ವರ್ಷ ಸಾದಿಜ್ಜಿ ಅವು ಪಾಪದಕಲು ಇಲ್ಲು ಪೂರ ಒಪ್ಪುನಿ ಮೂಲು ಐಟ್ ಉಚ್ಚಿ ನೀರು ಒಟ್ರಾಸಿ ಪೂರ ಇಂಚಿನ ಇಂಚಿನ ಅರ್ಜಿ ಪೂರ ಕೊರ್ಲೆ ಅರ್ಜಿ ಕೊರ್ಲೆ ಅರ್ಜಿ ಕೊರ್ಲೆ ಬಂದು ಅಂಚೆ ಒಂಜಿ ದಿನ ಅರ್ಜಿ ಕೊರಿಯ ಸುಮಾರು ದಿನ ಒಂಚೆನ ಪೋದು ಬಂಡೆ ಕ್ಯಾರ್ ಮಲ್ತಿಜೆರ್ ಲಾಸ್ಟ್ ಬಂಡೆ ಅರ್ಜಿ ಕೊರ್ಲೆ ಅರ್ಜಿ ಕೊರ್ಲೆ ಅರ್ಜಿ ಕೊರ್ದಿಲ್ಲ ದಾಲ ತುಯರೆ ಬೈಜಿ ಒಂಜಿ ವರ್ಷ ಮುಟ್ಟಾಂಡು. ಮಂತಿರು ಸರ್ ಅರೆ ತುಳಿಗೆ ಅಗ್ಲು ಪಾಪದಕ್ಲು ಅಗ್ಲು ಬೆಂದಿದ್ದು ಬಂಜಿದ್ದೀನಿ ಪುನಃ ಇಂಜಿ ನಡ್ತೊಂದು ಪೋಪುನಿ ಇಂದು ಅಲ್ಪ ಒಂಜಿ ಪ್ರಾಯದಾರ್ ಬರ್ತೇನೆ ಬಾಯಮ್ಮ. ಇಂಚನೆಲ್ಲ ಒಂಜಿ ಸಾದಿ ಒಂಜಿ ಅಕ್ಲೆಗ್ಲ ಅಂಚನೆ ಮಾರ್ಗಾನಗ ಬಾರೆ ಮಲ್ತದ ಕೊರ್ಪೆ ಬನ್ನಿ ರೈನ್ ಲಜ್ಜಿ ದಾಲ ಇಜ್ಜಿ ಎಂಚೆನ ಮಲ್ಪುನಿ ಅವು ಗರ್ತದ ಗರ್ತದ ಪೋಪುಂಡು ಪೂರ ಮಣ್ಣು ಜರಿದು. ದೆತ್ತುಂಡು ಅವು ದೆತ್ತು. ಒಂಜಿ ಕುಡ್ಲಾಗ ಬೇರೆ ಗೊತ್ತಿಲ್ಲ ಭಾರಿ ಕಷ್ಟದ ಸಾದಿ ಇಲ್ಲ ಗೊತ್ತಿಲ್ಲ ಬೇರೆ. ಗಾಡಿ ದಾರ ಬರ್ಪುಜಿ? ಗಾಡಿ ಬರ್ತಿದ್ವಿ ದಾಲ ಸರಿ ಇಜ್ಜಿ ಗೊತ್ತುಂಡ. ಇಂಚ ಮಾರ್ಗಂಡು ಓ ಗುಡ್ಡೆ ಎಂಚ ಎಂಚ ಆತುಂಡು ಎಂಕ್ಲೆಗ್ ಮಾತ್ರ ಇಂಚ ಸಾದಿ ಮಲ್ತದ ಕೊರ್ತೇರು ಒಂಜಿ ಎಂಕ್ಲೆಗ್ ಒಂಜಿ ಎಂಕ್ಲು ಫೋನ್ ಮಾಡ್ದ ಪಂಚಾಯತಿ ಫೋನ್ ಮಾಡ್ದ ಫೋನ್ ದಪ್ಪುಜೇರು ಕ್ಯಾರೇ ಮಲ್ಪುಜೇರು ಎಂಕ್ಲೆಗ್ ಓಟು ದಾನಿ ಮಾತ್ರ ಒಂಜಿ ಬರ್ಪೇರು ಓಟು ಕೇನಿಯರು ಎಂಕ್ಲೆ ಪಾಡ್ಲೆ ಓಟು ಪಾಡ್ಲೆ ಬಂಡದು. ಹಾಂ ಪಾಡಿ ಹಾಕ್ಲೇದು ಇತ್ತೆ ಕ್ಯಾರೆ ಮಲ್ಪುಜೇರು ಓಟು ಬಾಣ್ಣ ಮಟ್ಟ ಬರ್ಪೇರು ಇತ್ತೆ ಎಂಚ ಉಳ್ಳೇರು ಗುಡ್ಡೆದಾಕ್ಲು ತೂಕ ನಮ್ಮರ ತೂದು ಬರ್ಕ ಒಂದೊಂದು ಏರ್ಲ ಬರ್ಪುಜೇರು. ಈ ಬಗ್ಗೆ ಪೊಲಪ್ಕೊರ್ನ ಗ್ರಾಮಸ್ಥರು ಚೂರಿಯಾನ ತಂಕ್ಲೆಗ್ ಅಗತ್ಯ ವಸ್ತುಲೆಗಾವಡು ಅತ್ತಂಡ ಆಸ್ಪತ್ರೆಗೆ ಪೋಯರೆ ದಿಂಜಾ ಭಂಗ ಆಪುಂಡು. ಒವ್ವೆ ರಿಕ್ಷಾ ಕಾರ್ದಕ್ಲು ಈ ಸಾದಿಲು ಬರಿಯರಕೇನುಜೆರು ಈ ಸಾದಿನ ಅವೈಜ್ಞಾನಿಕವಾದ ನಿರ್ಮಿಸಾದಿರ್ಮಂಡ ತೆರಿಪಾಯರು. ಮಿತ್ತುಲ ರೋಡ್ ಸರಿ ಇಜ್ಜಿಯೆ ಮಿತ್ತು ರೋಡ್ ಸರಿ ಇಜ್ಜಾನಲ್ಲ ಇಂದುಲ ಸಾಡಿ ಸರಿ ಇಜ್ಜಾನ ಎಂಗ್ಲು ಮಿತ್ತು ಪೋಪುನಿಂಚ ಪ್ರಾಯದಕ್ಲು ಪೂರ ಮಿತ್ತುಲ್ಲೇರು ತಿರ್ತು ಬರಿಯರ್ಲ ಪೂಜೆ ಎಂಗ್ಲು ಮಿತ್ತು ಪೋಯರ್ಲ ಪೂಜೆ ತುಂಬುದೆಂಚ ಬರ್ಪುನಿ ಪ್ರಾಯನಕ್ಲು ಎಂಗ್ಲು ದರ್ಪರೆ ಆಪುಂಡ ಎಂಗ್ಲು ಪೋಪುನಿಂಚ ಮಿತ್ತು ಒಂಜಿ ಟೂ ವೀಲರ್ ಉಲ್ಲ ಬರಿಯರ್ ಆಪುಜತ್ತ ತಿಂಗೋಲ ಆಂಡ್ ಮುಲ್ಪ ಒಂಜಿ ಅಂಚಿ ಇಂಚಿ ಪೋಯರ್ನೆ ಆಪುಜಿ ಇಂಚ ಮಲ್ತನ ಬೇಲೆದಕ್ಲು ಇಂಚಿನ ನುಪ್ಪು ತಿನ್ಪುನಿ ಅಂದು ಇಂಚಿನ ತಿನ್ಪುನಿ ಬೇಲೆ ಮಲ್ಪುನಕ್ಲೆ ಗೊತ್ತಾಪುಜಿ ಇಂಚ ಮಲ್ಪೋಡು ಬಂಡದು ಈ ಬೇಲೆ ಮಲ್ಪುನಕ್ಲು ಕಾಂಟ್ರಾಕ್ಟ್ ದಕ್ಲು ಇಷ್ಟ ಪ್ರಕಾರ ಬತ್ತು ಬೇಲೆ ಮಂತಿದ್ದಿಲ್ಲ ಇಂಚಿನ ಇಂದು ಏರು ಪಾತೆನಲ್ಲ ಪಾತೆರಲ್ಲ ಕೇವನುಜಿ ಬಂಡ ಅಕ್ಲೆನ ಹಿಂದೆಟ್ಲ ಮಲ್ಪುಜರಕ್ಲು ಇಂಚೆ ಒಂಜಿ ಮಲ್ಪುನು ಉಂಡ ಇಂಚ ಮಲ್ಪುನಿ ನಮ್ಮ ಹಿಂದೆಗೆ ಏರಿಯಾಗ ಮಾತ ಕೂಡ ಡೆಡ್ಡೆ ಮಲ್ತದೇರು ಎಂಗ್ಲೆನ ಏರಿಯಾಡೆ ಇಂಚ ಪೂರ ಏರ್ಲ ತೂ ಏರ್ಲ ಬರ್ಪೂಜಾರು ಬನ್ನಿ ಏರ್ಲ ಬರ್ಪೂಜಾರು ಇಂದು ಒಂಜಿ ತಿಂಗಳು ಅಂಡ್ ಒಂಜಿ ತಿಂಗಳು ಜಾಸ್ತಿ ಅಂಡಿತ್ತೆ ಏನ ಗತಿ ಹೆಜ್ಜೆ ಮುಲ್ಪ ಪನ್ಪುನಕ್ಲು ಇಜ್ಜಾರು ಪಂಡನ ಒಂಜಿ can ನಕ್ಲು ಇಜ್ಜಾರು ಹುಷಾರಿಜ್ಜನ್ನಕ್ಲು ಮಿತ್ತ ಟೈಮ್ ಹೊಡಿ ಕೊರೋನಾದ ಟೈಮ್ ಹೊಡಿ ಎಂಗ್ಲು ಎಂಚ ಇಂದು ಮಲ್ಪುನಿ ಪಂಚಾಯತ್ ಅಕ್ಲೆ ತೆರಿಪದ ಪಂಚಾಯತ್ ಅಕ್ಲು ತೆರ್ಪಂಡಲ್ಲ ಪಂಚಾಯತ್ ಅಕ್ಲು ಬರ್ಪೂಜಾರತ್ತ ತೂಯಾರೆ ಎಂಕ್ಲು ನಮ್ಮ ಏರ್ಡ ಪನ್ಪುನಿ ನಮ್ಮ ನಮ್ಮ ಇಂಚ ಮಲ್ತನ ಇಂಚ ದಿನ ದೆಪ್ಪುನಿ ಮುಲ್ಪ ಈ ಗುಡ್ಡೆಡು ಅವು ಅತ್ತಂದೆ ನಂಗೆ ಒಂಜಿ ಕೊಡ ಪುರ ನೀರು ತನಗನೆ ರ್ಯಾಪುಜಿ ಮುಲ್ತು ಸಾದಿ ಸರಿ ಇಂಚ ಮಿತ್ತು ಒಂಜಿ ರೋಡ್ ಮಲ್ತೇರು ಅವಲು ಸರಿ ಇಜ್ಜಿ ರೋಡು ಅವಲು ಒಂಜಿ ರಿಕ್ಷಾ ಬಾಯ್ ರ್ಯಾಪುಜಿ ಮಿತ್ತು ಬರಿಯರಿಗೆ ಏನು ರಿಕ್ಷಾದಕ್ಲು ಮಿತ್ತು ಎಂಚ ನಮ್ಮ ಬರ್ಪುನಿ ತಿರ್ತ ಮಿತ್ತು ಬೋಡಂಡ ಬಲ್ಲಿ ಯಾನ್ ಮಿತ್ತು ತೋಜ್ಪವೀರೆಗ್ ಸಾದಿ ಮಲ್ತದಿನಾರು ಅವಲ ಒಂಜಿ ಸಾದಿ ಮಲ್ತದೇರು ಎಂಚ ಮಲ್ತದೇರು ಬಂಡದಕ್ಲು ಒಂಜಿ ತೂಯರು ಸನ ಬೈದಿಜರು ಇಂಚಿನ ಆತುಂಡು ಅವು ಇಂಚಿನ ಮಲ್ತದೇರು ಬಂಡದು ಗಾಡಿ ಪೋಪುಂಡತ್ತ ಮನ್ಪೇರು ಇಂಚಿನ ಪೋಪುಂಡು ಗಾಡಿ ರಿಕ್ಷಾದಕ್ಲು ಬರಿಯರ್ನಿಗೆ ಏನು ಜರು ಒಂಜಿ ಮಾರ್ಗ ಮುಲ್ಪ ಮಲ್ತದೇರು ಅವಲ ಮಸ್ತ್ ಗಲಾಟೆ ಆದಿನ ಮಾರ್ಗ ಆಯ್ನೆ ಎಂಗ್ಲು ಎಂಗ್ಲು ಸ್ಟೇಷನ್ ಮುತ್ತ ಬೋರ್ತ ಈ ಮಾರ್ಗ ಓಡಾಂಡ ಆಂಡಲ ಮಲ್ತಿನೇ ಒಂಜಿ ಮರ್ಯಾದೆ ಒಂಜಿ ಸಾಧ್ಯ ಮಲ್ತದ ಗೊರ್ತ ಜರ್ ಎಂಕ್ ಎಂಕ್ಲೆಗ್ ಮುಲ್ಪ ರಿಕ್ಷಾದಕ್ಲುಲ್ಲ ಬರಿಯರಿಗೆ ಏನು ಜರ್ ರಿಕ್ಷಾದಕ್ಲು ಮನ್ಪೇರು ನಿಕ್ಲನ ಮಾರ್ಗ ಸರಿ ಜಂಗ್ಲು ಎಂಚ ಬರ್ಪುನಿ ಮಂಡದು ಒಂಜಿ ಕಾರ್ ಬರ್ಪುನಲ್ಲ ಕಾರ್ ದಕ್ಲು ಒನ್ ಬೇರೆ ಇಂಜಿನ್ಗೆ ಮಾರ್ಗ ತಾಕೊಂಡು ಕಾರ್ ಬರಿಯರೆ ಆಪುಜಿ ಒಂಜಿ ರಿವರ್ಸ್ ದೆಪ್ಪುನಿ ಅಡಲ ರಿವರ್ಸ್ ದೆಪ್ಪರಿಗೆ ಏನು ಜರ್ ಸೀಕದಕ್ಲು ಇತ್ತನ ಬರಬನಿ ಪ್ರಾಯದಕ್ಲು ಮಾತ ಮಿತ್ತುಲ್ಲೇರು ಎಂಚ ನಮ್ಮ ಕೊನೊಬುನಿ ಆಸ್ಪತ್ರೆ ಮಾತ ಒಂಜಿ ಅರ್ಜೆಂಟ್ಗೆ ಇಂಚನೆ ಮಲ್ತದ ಕೊರ್ತೇರು ಮಕ್ಕಳು ಒಂಜಿ ತೂಯರ್ಲ ಬೈದ ಜರಿ ಇಂಚು ನಾತು ನಾಯಿ ಬಕ್ಕ ಬನ್ಪೇರು ನಿಕ್ಲನ ಗಾಡಿ ಹೋಗ್ಬುಂಡತ್ತ ನನ್ನ ದಾವರ್ ನಿಕ್ಲೆಗ್ ಅಂಚ ಬನ್ಪೇರು ಹಾಂ ಎಂಚಿನ ಗಾಡಿ ಹೋಗ್ಬನಿ ಏತು ಸರ್ತಿ ಮುಲ್ಪ ಬೂರು ಒಂಜಿ ತೋಡು ಸಣ್ಣ ಇಜ್ಜಿ ಸರಿಗಟ್ಟು ನೀರು ಬಾರಿ ಬರ್ಸದ ಮಾರ್ಗೋಡು ನೀರು ಬರ್ಕೊಂಡು ಅಂಚೆ ಪೂರ ಅವಸ್ಥೆ ಇಂದು. ಈ ತಾದಿಡು ಚರಂಡಿ ವ್ಯವಸ್ಥೆ ಸರಿಯಾದಿಚ್ಚಿ ತಾದಿ ನಿರ್ಮಾಣದ ಪೊರ್ತು ಮೂಲು ಇಲ್ಲದಕ್ಲೆಡ ತಾದಿಗಾದ ಜಾಗೆ ಕೇಂದಿತ್ತೇರು ತಾದಿ ನಿರ್ಮಾಣ ಆಯ್ಬೊಕ್ಕ ತಡೆಗೋಡೆ ಕಾರ್ ಸಾದಿ ನಿರ್ಮಿಸಾದಿಚೇರು ಮಾತಾ ನೀರು ತಾದಿರೇ ಜತ್ತು ಪೋಪುಂಡು ತಾದಿ ಜಾರೊಂದುಂಡು ಪಂಡದು ಗ್ರಾಮಸ್ಥರು ಬಶೀರ್ ತೆರಿಪಾಯರು. ಪನ್ನೆಂಡು ಮಕ್ಕಳು ಕೇಳಲಿಲ್ಲ ಇಂಚು ಮುಟ್ಟು ಇಂಚು ಸರ್ ಎಂಜಿನ ಬಂಡ ಈ ರೋಡ್ ಆನಗ ಅಲ್ತ ಸೈಡ್ದ ಕಲ್ಲು ಪೂರ ಮುಕ್ಲು ಬಾರೆ ಪೂರ ಕಟ್ಟದ ಕೊರ್ಪ ಒಂದು ಅಕ್ಲ ಜಾಗಿನ ಪೂರ ಜೈಜರ್ ಸರ್ ಐನ ಸರಿ ಮಲ್ತದ್ದು ಕೊರ್ಪಂದು ಬಂತಾರೆ ಪಂಚಾಯತಿ ದಾಖಲು ಈಚಿನ ಐದು ಬತ್ತು ತೂಪನ ಕತ್ತಿಜ್ಜಿ ಸರ್ ಅಕ್ಲು ರಡ್ಡಿ ಜನ ಪಾಪದಾಕ್ಲು ಸರ್ ಬೆನ್ಪುಣ ಇಂಜಿನ ಕಲ್ಲು ಜೇತಿದ್ದು ಬರಿಕು ಕಟ್ಟವಣ ಸರ್ ಅಂಚಿನ ಪರಿಸ್ಥಿತಿ ಅದು ನಮ್ಮಳ ಮಗರು ಪಂಚಾಯತಿ ಸರ್ ಏರು ಪನ್ಪುನಕ್ಲೆ ರೋಡ್ ಇಜ್ಜಿ ಹುಷಾರು ಇಜ್ಜಾದನಕ್ಲೆ ಬಂಜಿ ಬಾಣ ಇತ್ತಿನಕ್ಲೆ ಕೊನೆಯರ ಆಪುಜಿ ಸರ್ ಅದು ತಿರ್ತ ರೋಡ್ಲ ಇಂಚಿ ಈ ನಮ್ಮ ಪರಿಸ್ಥಿತಿ ಆತದೆ ಮುರಾನಿ ಉಸ್ತುವಾರಿ ಸಚಿವರ ಹೋದು ಬಂಡ ಇಂಜಿನಿಯರ್ ಫೋನ್ ಮಲ್ತು ಬಂದಿರ ಅದು ಕೂಡಲೇ ಸರಿ ಮಾಡಿ ಕೊಡಬೇಕು ಆಲ್ತ ತೀರ್ಥ ರೋಡ್ಲ ಸರಿ ಆಗ್ತಿದ್ದೆ ಸರ್ ಕಟ್ಟದು ಕೊಡ್ಬೇಕು ಅಂತೀರಿ ಸರ್ ಅರೆ ತುಳಿಗೆ ಆಗ್ಲಿ ಬಾಬದಾಗ್ಲಿ ಆಗ್ಲಿ ಬೆಂದಿದ್ದು ಬಂಜಿದ್ದೀನಿ ಪುನಃ ಇಂಜಿ ತಾದಿ ಬರಿತ ಚರಂಡಿ ನಿರ್ಮಾಣಗ ಅಗತ್ಯವಾದಪ್ಪನ ಕಲ್ಲನ್ನು ಉಪಯೋಗಿಸಾದಿಚೇರು ತಾದಿದ ಮಿತ್ತೆ ನೀರ್ದ ಪೈಪನ್ ಪಾಡ್ದೇರು ಈ ಬಗೆಟ್ ಕೇಂಡ ಪಂಚಾಯತ್ದಾಗ್ಲು ತಂಗ್ಲ ಪಾತೆರನ್ ಗೇನಗ ದೆತ್ತೊಂದಿಚೇರು ಪಂಡದು ಲತೀಫ್ ತಿರಿಪಾಯರು. ಇಂಟರ್ನೆಟ್ ಕಾಂಟ್ರಾಕ್ಟ್ ಸೆಂಟ್ರಿಂಗ್ ಹಾಕಿನಾಗ ಬಣ್ಣಾಗ ಕೇಂದಿಜೇರು ರೋಡ್ ತಗ್ಗು ಮಲ್ತು ಮಲ್ಕುಲೆ ಬಣ್ಣಾಗ ಇತ್ತ ದುಂಬು ಇತ್ತಿಲೆಕ್ಕ ರೋಡ್ ಇಜ್ಜಿ ಕಂಪ್ಲೀಟ್ ಸಪ್ರ ಮಲ್ತದೇರು ಅಗೆಲ ಇತ್ತು ದುಂಬು ಬೊಕ ಕಾಂಟ್ರಾಕ್ಟ್ ದಕ್ಲು ವಾರ ಗೊರ 15 ಕೊರ ಬತ್ತು ಬೇಲೆ ಮಲ್ಪುವೇರು 3-4 ತಿಂಗಳಾಂಡಿಂದ ಒಂಜಿ ಬೇಲೆ ಬರ್ತದೆ ಮಕ್ಕಳು ಇಂಚ ಮಲ್ತನ ನಮ್ಮ 10-300 ಇಲ್ಲು ತಿರ್ತುಂಡು ಇಮೇಟ್ ಸೈಟ್ 10-150 ಇಲ್ಲುಂಡು ಅಕ್ಲೆ ಪೋಯರೆ ದುಂಬ ಕಷ್ಟ ಆಪುಣಿತ್ತೆ ಅಕ್ಲು ಪೋಪುಣಿ ಬರ್ಪುಣಿ ಇಂಚ ಅಂದ್ ಬಂದದ್ದು ನಿಕ್ಲೆ ಇಂಜಿನಿಯರ್ ಎತ್ತು ಕೇಳಿನಾಗ ಮಲ್ಪ ಮಲ್ಪ ಇಂಜಿನಿಯರ್ ಬರ್ಪುಣೆ ಇಜ್ಜಿ ಫೋನ್ ಮಲ್ತದ್ದು ಯಾವ ಟೈಮ್ ಬರ್ಪಾರ್ ಕೇಳಿನಾಗ ಎನ್ನ ಪುರುಷತ್ತು ಬರ್ಪೆ ಅನ್ಪಿ ಶಾಸಕಟ ಮತ್ತೆ ಪಂತು ಆತಂದು ಪಂಚಾಯತ್ ಅಕ್ಲು ಪಣ್ಣಾಗ ಮನ್ಪೇರು ನಿಕ್ಲೆ ತೆರ್ಲೆಕ್ಕ ಮಲ್ಪುಲೆ ಊರ್ದಕ್ಲೆ ಬೋರ್ಡ್ ಮಲ್ಪೊಚ್ಚಿಂದು ಬಂದು ಉಪಾಧ್ಯಕ್ಷನೇ ಪನ್ಪೆ ಎಂಕುಲು ಪಾತೆರ್ನಾಗ ಉಪಾಧ್ಯಕ್ಷ ಬಂಡಿ ನಿಕ್ಲೆಗೆ ಎಂಚ ತೆರಿನ ಎಂಚ ದಾಲ ಇತ್ತಿನ ಪಂಚಾಯತ್ ಬತ್ತ ಬಣ್ಣ ಪಂಚಾಯತ್ ರೋಡ್ ಅದು PW road PW road ಆದಾಗ ನಮ್ಗೆ ಊರ್ದಕ್ಲೆ ರೋಡು ಪಂಚಾಯತ್ ಆಗ್ಲೆ ಹತ್ತು PW ಆಗ್ಲೆ ಊರ್ದಕ್ಲೆ ಬೋಟ್ ಲೆಕ್ಕ ಹಾಕ್ಲು ಮಲ್ತಿಜಿಂಡ ಇಂಜಿನಿಯರ್ ಬಣ್ಣಾಗ ಬಂದ್ಪೆ ಮಲ್ತು ಕೊರ್ಪೆ ಮಲ್ತು ಕೊರ್ಪೆ ಅಂದು ಏಸ್ ಸಮಯ ಅಂಡು ಮುಗುಲು 4-5 ಜನ ಪತ್ತದ ಕಾಂಟ್ರಾಕ್ಟ್ ತಕ್ಕ ಮಲ್ಪುರು ಮುಲ್ತು ರಡ್ಡು ಲಕ್ಕ ಅವರೇ ಅಡೆ ಮಾಡುವರು ಅಲ್ತು ಲಕ್ಕ ಹಾಕ್ತಾರೆ ಇಂಚಿನ ಮಲ್ತು ಇರ್ತದೆ ಬೇಟದಾಲ ಇನ್ನಿಗೆ ಫಲ ಇತ್ತು ಹಾಕಿದ್ರೆ ರೋಡ್ ಬತ್ತು ತೂಲೆ ನಿಕ್ಲು ರೋಡ್ ಏತು ತೋರ ಪಾಡೋರು ರೋಡ್ ದಡೆಗೆ ಇಂಚ ಪಾಡೋರು ದಕ್ಲಿಗೆ ಗೊತ್ತಿಜ ಹೊಸ ಕಾಂಟ್ರಾಕ್ಟ್ ದಕ್ಲಿಗೆ ಕೊರ್ದುಲ ಇಚ್ಚ ಮಲ್ಪುನಾಗ ಅಕ್ಲು ಇಂಚು ಇಂಚಿನ ಮಲ್ಕೊಡು ಊರ್ದಕ್ಲು ಸೇರ್ದು ಇಂಚ ಇಂಚ ಮಲ್ತದೈತೆ ನಾನು ಇನ್ನು ಗರ್ತದ ರೀ ಸಟ್ಟು ಮಲ್ಕೊಡತ್ತಂದೆ ಬೇತೆ ವ್ಯವಸ್ಥೆಯಿಂದ ತೋಜ್ಜಿ ಇಂಜಿನಿಯರ್ಲ ಶಾಸಕನ ಮತ್ತು 10 ಇನ್ಕ್ವೈರಿ ಮಲ್ತದ್ದು ಓಟು. ಗ್ರಾಮಸ್ಥರು ಲತೀಶ್ ಪಾತೆರೊಂದು ಚುನಾವಣೆಗೆ ದುಂಬು ತಂಗ್ಲಿನಡೆಗೆ ಬತ್ತದು ಓಟು ಕೇನಾಗ ಮಾತೆಲ್ನ ಬೋಡಾಯಿಲಕ ಮಲ್ಪ ಪಂಡದು ಪನ್ಪೇರು ಗೆಂದಿನಿರ್ದು ಬೊಕ್ಕ ತಂಗ್ಲನೊಟ್ಟಿಗೆ ರಾಜಕೀಯ ಮಲ್ಪೇರು ಅಕ್ಲೆಗೆ ಬೋಡಾಯಿಲಕ ನಿರ್ಮಿಸಾದು ಗ್ರಾಮಸ್ಥರನ ಮನವಿನ ಗೆನ್ಪುಜೇರು ಪಡ್ಡೈಗುಡ್ಡೆ ಜಾಗ ಸಮಸ್ಯೆರದ ಗೂಡಾತನ ಪಂಡ ತೆರಿಪಾಯರು. PWD contractor ಸಾಧಾರಣ 50 ಲಕ್ಷ ಆಯ್ನ ಕಾಮಗಾರಿ ಆಂಡಲ ಈ ಕಾಮಗಾರಿ ಇಂಜಿನಿಯರ್ ಒಂಜಿ ಕಾಂಟ್ರಾಕ್ಟ್ ದಾಲ ಕಾಂಟ್ರಾಕ್ಟ್ ಗಂಧಗಾಲಿ ಗೊತ್ತಿಜ್ಜನ ಕೊರ್ತಿ ಅವತ್ತಂದ್ರೆ ಮಿತ್ತ ಆಲ್ರೆಡಿ ರೋಡ್ ಇತ್ತಲ್ಲ ಅಲ್ಪ ಮಿತ್ತ ಪೋರೆ ಈ ಚಡಿ ಚಡಿ ಪಾಡ್ದು ಆ ಗಾಡಿಲ ಪೋಪುಜಿ ಈಗ ಆಲ್ರೆಡಿ ಮರಿಯನಡು ನೆತ್ತಿದ್ದುಂಡತೆ ಗಾಡಿ ಪೋವಂತ ಪರಿಸ್ಥಿತಿ ಆತ ಮೇನ್ ಪಂಚಾಯತಿ ಅವಡಿ ಏರ ಅವಡಿ ಮೆಂಬರ್ ದಾಖಲು ಅವಡಿ ಏರ್ಲ ಈ ವಿಷಯ ಏನು ಸಾಧಾರಣ ಒಂಜಿ ತಿಂಗಳ ಪುರಾಣಿ ಇಂಜಿನಿಯರ್ ಪಾತೆರ್ನೆಕ್ ಖಾಲಿ ಕೂಡ ಮಣ್ಣು ಬಾರ್ದಿತ್ತಾನೆ ಒಂಜಿ ರಡ್ಡು ವಾರ್ಡ್ ಉಸ್ತುವಾರಿ ಮಿನಿಸ್ಟರ್ ನಡಬಹುದು ಪಂಡದ್ ಲಾಂಡ್ ಐದಕ್ಕೆ ಇಂಜಿನಿಯರ್ ಬತ್ತೆ ಕಾಂಟ್ರಾಕ್ಟ್ ಹಾಕಿದ ಬಂದೆ ಅಕ್ಕಲು ಖಾಲಿ ಕಣ್ಣು ಮಣ್ಣು ಮಣ್ಣು ಬಾರ್ದು ಖಾಲಿ ಮಣ್ಣು ಬಾರ್ದು ಪೋತೆ ತೂಲೆ ಏನಿತ್ತು ಪಂಚಾಯತ್ ತೀರ್ಪು ಪಂಚಾಯತ್ ಅಕ್ಕಲ ದಾಲ ರೆಸ್ಪಾನ್ಸ್ ಕೊಡ್ತಿದ್ದೀರಿ ಅಕ್ಕಲು ಉಡಾಪೆದನೇ ಪಾತೆರ ಬನ್ನೊಂದು ನೀರ್ದ ಪೈಪುತ್ತಲೆ ನೇತ ಮಿತ್ತದ ಬಾರ್ದೆ అయితే దాని ముందు ఇల్లుండు ಬೋಡು ಬೋಡು ಈ ಏರಿಯಾದಕ್ಲೆಗೆ ಉಪದ್ರವ ಒಂದು ಸ್ಪೆಷಲಿ ಅದು ಈ ಏರಿಯಾದಕ್ಲೆ ಮಾತ್ರ ಹುಷಾರಿದ್ದನ್ನಕ್ಲೆ ಪರ್ರೇನೆ ಆಪುಜಿ ಸಾಧಾರಣ ಒಂಜಿ ತಿಂಗಳ ಈ ಸಮಸ್ಯೆನ ಕೇಳಿ ನೇನಿತ್ತೆ ಕರೆಕ್ಟ್ ಆದ್ರೆ ನೇಕೊಂಚ ಸೂಕ್ತ ಪರಿಹಾರ ಕೊರು ವಿಜಿಂದಂಡ ತೆಂಗುಲು ಈ ರೋಡನ್ನು ಕರ್ತದೆ ಪಬ್ಲಿಕ್ ಸೇರಿದು ಈ ರೋಡನ್ನು ಕರ್ತದೆ ರೋಡೇ ಬರ್ತದೆ ಕಾಮಗಾರಿಯ ಒಂದು ಕಾಮಗಾರಿಟ್ ಸ್ಥಳೀಯ ಪಂಚಾಯತ್ ದಕಲು ಹಸ್ತಕ್ಷೇಪ ಮಲ್ತದೆ ಅಕ್ಲೆ ಬೋರ್ಡ್ ಬೋರ್ಡ್ ಲೆಕ್ಕ ಪೊರ್ಲು ಮಲ್ತದೆ ಅಕ್ಲೆಗೆ ಏರು ಓಟು ಓಲು ಪಾರ್ದು ಜೇರು ಬನೊಂದು ಅಕಲ್ ಅವರು ಬೋರ್ಡು ಬೋರ್ಡೊಂದೆ ಕಾಂಟ್ರಾಕ್ಟರ್ನ ಇಂಜಿನಿಯರ್ನ ಪತ್ತದೆ ಕಾಮಗಾರಿನ ಅರ್ಧಂಬರ್ಧ ಮನ್ಪಾದ ಅಕ್ಲೇನು ಸತ ಒಂದುಲ್ಲೇರು ಈ ಪಬ್ಲಿಕ್ ದ ಬೇಲೆಡ್ ಉಂಡತೆ ರಾಜಕೀಯ ಮಂತೊಂದುಲ್ಲೇರು ಒಂದು ಗೌರ್ಮೆಂಟ್ the ಕಾಸು ಒರಿಯನ ಕಾಸು ಅತ್ತೆ ಪಬ್ಲಿಕ್ ದ ಗೌರ್ಮೆಂಟ್ ದ ಕಾಸು ಸರಿಯಾದ ಪೂರೆರೆಗ್ಲ ತಿಕ್ಕೋಡು ಆಂಡ ಮೆಕ್ಕಲು ಬೋರ್ಡ್ ನಾವು ಲಾಯಕ ಮಲ್ತದು ಏರು ಅವಳು ಪಿರ ರಾಜಕೀಯ ಬೇರೆ ಈಗ ಹೈಕೋರ್ಟ್ ಪಾಡ್ದಾರೆ ನೇಕ್ ಓಟು ಪಾಡ್ದಾರೆ ಅವಳು ನೀವು ಅಂಚಾದ ಅಕಲ್ಡ ಪಾಡ್ತಿರ್ಲಿ ಅಕಲ್ಡ ಕೇಳನೆ ಗೌರ್ಮೆಂಟ್ the ಕಾಸು ಪೂರೆಲ್ಲ ತಿಕ್ಕುನ ಕಾಸು ಕಾಂಗ್ರೆಸ್ ತತ್ತು ಬಿಜೆಪಿ ದತ್ತು ಒಯ್ತಲ್ಲ ಒರಿಯನ ಸೊತ್ತತ್ತು ಪಬ್ಲಿಕ್ the ಕಾಸು ಟ್ಯಾಕ್ಸ್ ಗೌರ್ಮೆಂಟ್ ಬೇಲೆ ಅನ್ಪವನು ಅಂಚಾದು ಕಾಂಗ್ರೆಸ್ ಏರಿಯಾಗ ಲಾಯಕ ಬೇಲೆ ಮನ್ಪವಡು ಅವಳು ಬಿಜೆಪಿ ಏರಿ ಬಿಜೆಪಿ ಓಟು ಪಾಡ್ದಿರಿ ಅವಳು ಬೇಲೆ ಮನ್ಪವರ್ಚಿ ಅವಳು ಪೆಂಡಿಂಗ್ ದಿಲೆ ಅಂಚಪುರ ಬಂಡದ ರಾಜಕೀಯ ಒಂದುಂಡು ಏನು ಕೂಲಂಕುಷ ಪರಿಶೀಲಿಸವಳು. ಗ್ರಾಮಸ್ಥರು ವಿಜಯ್, ಜಯರಾಮ್, ಹೈದರ್, ರೋಷನ್, ಅಬ್ಬಾಸ್, ಕರೀಂ, ಹನೀಫ್ ಈ ಪೊರ್ತೋಟುಗೇತೆರು.